ನಮಸ್ತೆ ಫ್ರೆಂಡ್ಸ್, ಇನ್ನಿತ ನಮ್ಮ ರೆಸಿಪಿ ಸಿಂಪಲ್ ಆದ ಸ್ಟಫ್ಡ್ ಎಗ್ ಬೋಂಡ ಮಸ್ತ್ ಲಾಯ್ಕ್ ಹಾಕೊಂಡು ಐಕಿಯಾನು ತೆತ್ತಿಗೆ ತೊಂದೆ ಕಡಲೆ ಹಿಟ್ಟಿಗೆ ತೊಂದೆ ಮುಂಚಿದ ಪೊಡಿ ಉಪ್ಪು ಕಾಯಿ ಮುಂಚಿ ಕಟ್ಟು ಮಲ್ತಿಗೆ ತೊಂದೆ ಕೊತ್ತಂಬರಿ ಸೊಪ್ಪು ಜೀರಿಗೆ ಪೊಡಿ ಸೋಡಾ ಪೊಡಿ ಗರಂ ಮಸಾಲದ ಪೊಡಿ ಮಂಜಲ್ದ ಪೊಡಿ ಅಂಚನೆ ಓಮ ಒಂಜಿ ನೀರುಳ್ಳಿನ ಕಟ್ಟು ಮಲ್ತಿಗೆ ತೊಂದೆ ಕರಿಬೇವು ಸೊಪ್ಪು ತೆತ್ತಿನ ಕಟ್ಟು ಮಲ್ಪುಗ ಇಂಚ ಕಟ್ಟು ಮಲ್ಪೊಡು ಅಂಚನೆ ಪೂರ ತೆತ್ತಿಲ ಕಟ್ಟು ಮಲ್ತಿಕ ಕಟ್ಟು ಮಲ್ತಾಬೇಕ ನೆತ್ತ ಮಂಜೊಲ್ದ ಗೆತ್ತದು ಸೆಪ್ರೇಟ್ ದೀವಡು ಆಯ್ತು ಪೂರ ಥರ ಗೆತ್ತದೆ ಬೆತ್ತಂದಿವಡು ಬೆತ್ತದಿಯ ಪೂರ ಅಂಚನೆ ಒಂಜಿ ಫ್ರೈ ಪ್ಯಾನ್ಗೆ ತೊನಗ ಫ್ರೈ ಪ್ಯಾನ್ಗೆ ಒಂಜಿ ಚಮಚ ಎಣ್ಣೆ ಪಡ್ಗ ನೀರುಳ್ಳಿ ಪಡ್ಗ ಕಟ್ಟು ಮಲ್ದಿನ ಇಟ್ಟು ಒಂಜಿ ನೀರುಳ್ಳಿ ಉಂಡು ಕಾಯಿ ಮುಂಚಿ ಕರಿಬೇವು ಸೊಪ್ಪು ಫ್ರೈ ಮಲ್ಪುಗ ಲಾಯಕ್ ಒಂದು ಫ್ರೈ ಆವಡು ಫ್ರೈ ಆಂಡು ಅಂಚನೆ ತೆತ್ತಿದ ಮಂಜಲ್ದ ಪಾಡ್ಗ ನೆಕ್ ಮಂಜಲ್ದ ಪೊಡಿ 1/4 ಟೀ ಸ್ಪೂನು ಗರಂ ಮಸಾಲ ಪೊಡಿ 1/2 ಟೀ ಸ್ಪೂನು ಜೀರಾ ಪೊಡಿ 1/2 ಟೀ ಸ್ಪೂನು ಕೊತ್ತಂಬರಿ ಸೊಪ್ಪು ಉಪ್ಪು ರುಚಿಗೆ ತಕ್ಕ ಮಿಕ್ಸ್ ಮಾಡ್ಕೊಡು ಲಾಯಕ್ ಮತ್ತು ಮಿಕ್ಸ್ ಮಾಡ್ಕೊಡು ಪೊಡಿ ಪೊಡಿ ಮಾಡ್ಕೊಡು ಇನ್ನು ಗ್ಯಾಸ್ ಸ್ಲೋ ದಿವಡು ಮಿಕ್ಸ್ ಆಂಡು ಒಂಜಿ ಪ್ಲೇಟಿಗೆ ಪಾಡ್ಗ ಅಂಚನೆ ನೆಕ್ ಸ್ಟಫ್ ಮಲ್ಪುಗ ಇಂಚ ಚಮಚ ಪಾಡ್ರು ಬೊಕ್ಕ ಕೈಟು ಅಂತ ಒತ್ತೋಡು ಅಡಿಗೆ ಅಂಚನೆ ಪೂರೈತಲ ಮಲ್ತಿಗೆ ಅಂಚನೆ ರೆಡಿ ಆಂಡು ನಾನು ಕಡಲೆ ಹಿಟ್ಟಿನ ಕಲಪುಗ ಒಂಜಿ 200 ಗ್ರಾಮ್ದ ಕಡಲೆ ಹಿಟ್ಟಿಗೆ ತೊಂದೆ ಉಪ್ಪು ರುಚಿಗೆ ತಕ್ಕ ಸೋಡಾ ಪುಡಿ 1/4 ಟೀ ಸ್ಪೂನು ಓಮ 1/2 ಟೀ ಸ್ಪೂನು ಮಂಜಲ್ದ ಪೊಡಿ ಮುಂಚಿದ ಪೊಡಿ ಒಂಜಿ 2 ಟೀ ಸ್ಪೂನ್ ಮುಂಚಿದ ಪೊಡಿ ಪಡ್ಗ ಮಿಕ್ಸ್ ಮಲ್ಪುಗ ಲಾಯಕ್ ಮಲ್ತದು ನೀರು ಪಡ್ಗ ಒಂದಂತೆ ನೀರು ಪಾಡ್ದು ಕಲಪಡು ಅಲ್ಲಿ ಈ ಅದಕ್ಕೆ ಬರೋಡು ನನ್ನ ಬೋಂಡ ಬುಡ್ಕ ಎಣ್ಣೆ ಬೆಚ್ಚಾಂಡು ಇಂಚಿಗೆ ಎತ್ತದು ಐದೆಲ್ಲ ಪಾಡ್ದು ನಾನು ಸ್ಪೂನ್ ಬಿಡೊಂದಿಲ್ಲ ಕೈಟ್ಲ ಬಿಡ್ರೆ ಹಾಕೊಂಡು ಇಂಚೆ ಬಡ್ದು ಸ್ಪೂನ್ ಬಿಡು ಬೇಯೊಂದುಂಡು ಗ್ಯಾಸ್ ಫ್ಲೇಮ್ ಫಾಸ್ಟ್ ಎಪ್ಪಾಡು ಬೇಯ್ತುಂಡು ಎಗ್ ಬೋಂಡ ತುಲೆ ರೆಡಿ ಆಂಡು ಮಸ್ತ್ ಲಾಯ್ಕ್ ಆಪು ಫ್ರೆಂಡ್ಸ್ ತುಲೆ ಅಂತ ತುಂಡು ಮಲ್ತು ತೋಜಪವೆ ತುಲೆ ಸ್ಟಫ್ಡ್ ಲಾಯ್ಕ್ ಆತು ತುಲೆ ಮಸ್ತ್ ಟೇಸ್ಟ್ ಆಪುಂಡು ಇಲ್ಲರ ಟ್ರೈ ಮಲ್ತುಲೆ ನಿಕುಲು ಅಂಚನೆ ಈ ವಿಡಿಯೋ ಇಷ್ಟ ಆಂಡ ನಿಕುಲೆಗೆ
इंक लाइक करले शेअर मारपले सब्सक्राइब मारपले आमचें सपोर्टला करले थँक्यू.